Hello everyone, welcome to Kechu Cooks. ഇനി ഞാൻ അപ്പം ಅಂತಂದല്ലേ ಕುಡ್ಲ ಸ್ಟೈಲ್ ಅಪ್ಪ ತುಲೆ ಸಪೋರ್ಟ್ ಮಾಡ್ತಲೆ ನಾನು ಅರ್ಧ kg ದೋಸೆದ ರೈಸ್ ಬೆಳ್ತಿಗೆ ರೈಸ್ ತಂದೆ ಒಂದು 4 ಅವರ್ ನೆನೆಪದೆ ರುಚಿಗೆ ಬೋಡಿತನಾತು ಬೆಲ್ಲ ಜಾಸ್ತಿ ಬೋಡಿತನಾಕಲ್ಲ ಜಾಸ್ತಿ ತೊನ್ಲೆ ಕಮ್ಮಿ ಬೋಡಿತನಾಕ ಕಮ್ಮಿ ತೊನ್ಲೆ ಬೊಕ್ಕ ಒಂಚೂರು ಏಲಕ್ಕಿ ಬೊಕ್ಕ ನುಪ್ಪು ನೀವು ವೈಟ್ ರೈಸ್ದ ನುಪ್ಪುಲು ಹಾಕ್ಕೊಂಡು ಬಾಯ್ಲ್ಡ್ ರೈಸ್ದ ನುಪ್ಪುಲು ಹಾಕ್ಕೊಂಡು ಒಂಚಿ ಬೌಲ್ದು ತಂದೆ ಉಪ್ಪು ತಾರೆ ನೇನು ತೆಗಿತೇನೆ ಗ್ರೈಂಡ್ ಮನ್ಪುಗ ಪೂರ ಒಟ್ಟಿಗೆ ಗ್ರೈಂಡ್ ಮನ್ಪುಗ ಇಲ್ಲಿ ನೈಸ್ ಅದು ಗ್ರೈಂಡ್ ಆವಡು ತುಳಿ ಇತ್ತು ನೈಸ್ ಆವಡು ಇತ್ತು ನೈಸ್ ಅಲ್ಲಾರು ನೆಕ್ ಒಂಜಿ ಅರ್ಧ ಗಡಿ ತಾರೆ ಪಡ್ಗ ಮಸ್ತ್ ಟೇಸ್ಟ್ ಹಾಕೊಂಡು ತಾರೆ ತಿನ್ನಿ ತಿಕ್ಕಂಡ ಮಸ್ತ್ ಸಿಂಪಲ್ ಆದ ಅಪ್ಪ ಅಂತಂದಲ್ಲ ಸ್ಟವ್ ಆನ್ ಮಾಡ್ತದೆ ಅಪ್ಪದ ಕಾವಲಿ ಬೇಕಾ ಕಾವಲಿ ಬೆಚ್ಚವಡೆ ನೆಕ್ ಚೂರು ಕೊಕೊನಟ್ ಆಯಿಲ್ ಪೌಡು ಮಸ್ತ್ ಟೇಸ್ಟ್ ಹಾಕೊಂಡಪ್ಪ ಕೊಕೊನಟ್ ಆಯಿಲ್ ಪಡ್ನ ತಾರೆದೆಣ್ಣೆ ಎಂಕಲ್ ತಾರೆದೆಣ್ಣೆನೆ ಜಾಸ್ತಿ ಯೂಸ್ ಮನ್ಪುನಿ ಅಂಚ ನಿಕ್ಲೆಗ್ ಹೂವು ಇಷ್ಟೊಂಡು ಆ ಎಣ್ಣೆ ಪಡ್ಲೆ ಆಂಡ ತಾರೆದೆಣ್ಣೆ ಪಡ್ನ ಮಸ್ತ್ ಟೇಸ್ಟ್ ಬರ್ಕೊಂಡು ಬಂದನೆ ಅಪ್ಪಗನೆ ಪಾಡ್ಯಾರ ಬದಲಿ ಒಂಜಿ ಮೂಜಿ ಗಂಟೆ ದೀವೋಡು ಅಪ್ಪಗ ಶೋಕು ಸ್ಮೂತ್ ಬರ್ಕೊಂಡು ಅಪ್ಪ ಸ್ಮೂತ್ ಬರ್ಕೊಂಡು ಅಪ್ಪಗನೆ ಮಂತನ ಚೂರು ಗಟ್ಟಿ ಬರ್ಕೊಂಡು ಮುಚ್ಚಿಗ ಲಿಡ್ಡನ್ನು ಮುಚ್ಚದು ಶೋಕುಡು ಮಿತ್ತಲ ತಿರ್ತಲ ಬೇಪಗ ತಿರ್ಗದು ಪಡ್ಗ ಪೂರೆಲ್ಲ ತಿರ್ಗದು ಪಡ್ಗ ಶೋಕುಡು ಬೇಪೋಡು ಮಸ್ತ್ ಸಿಂಪಲ್ ಆಯ್ನಂಚಿನ ಅಪ್ಪ ಮಸ್ತ್ ಟ್ರೆಡಿಷನಲ್ ಆದುಂಡು ಆಲ್ಮೋಸ್ಟ್ ಕುಟ್ಲದಟ್ಲೆ ಗೊತ್ತಿತ್ತು ನಾನೆಂದು ನೀವು ತಿರ್ಗದ್ಲ ಬೇಯಡು ಇದೆ ದಿಪ್ಪುಗ ಇಂಚನೆ ಪೂರಲ ಮನ್ಪುಗ ಸ್ಮೂತ್ ಅದ
ಟೇಸ್ಟ್ ಆಯ್ನ ಅಪ್ಪ ರೆಡಿ ಆಯ್ತಂದ್ರೆ ಭಾರಿ ಸಿಂಪಲ್ ಆದೊಂದು ಎಲ್ಲರೂ ಟ್ರೈ ಮಾಡ್ಕೊಳ್ಳಿ ಫ್ರೆಂಡ್ಸ್. ನಿಕ್ಲೆಗೂ ಈ ವಿಡಿಯೋ ಇಷ್ಟ ಒಂದು ಲೈಕ್ ಬೊಕ್ಕ ಸಬ್ಸ್ಕ್ರೈಬ್ ಆಯಾರೆ ಮರಪೊಚ್ಚಿ ಇದೆಲ್ಲ ಎಡ್ಡೆ ರೆಸಿಪಿ ತೊಟ್ಟಿಗೆ ನಾನು ಬರ್ಪೆ. ಬಾಯ್.